We build this castle of sand. We'd hear the rush in the wind. Yeah, we were closer than friends. Hi love family guys, good morning ಮಾತಾಡಗ್ಲ. ಇನಿ ದಾದ topic ಪಂಡ ನಿಕ್ಲೆಗ್ almost ಇತ್ತೇನ thumbnail ಪೂರ ತೂದು ನಿಕ್ಲೆಗ್ ಅಂದಾಜು ಆತುಪ್ಪುಂಡು. ಇನಿ ನಮ್ಮ ಡ್ರೆಸ್ಸಸ್ದ ಬಗ್ಗೆ, ಬೇಬಿ ಡ್ರೆಸ್ಸಸ್ದ ಬಗ್ಗೆ ನಮಕ್ ಕೆಲವು ವಿಷಯ ಗೊತ್ತಿಪ್ಪುಜಿ ಗೈಸ್. ಮದಾದ ಮನ್ಪುವ ಬಾಲೆಗ್ ಒಂಜಿ ಪೊಸ ಡ್ರೆಸ್ ಬೈ ಮಂತುಂಡ ಕನ್ಪ ಅರ್ದುವ ಪಾಡುವ ಅತೆ ಇತ್ತೆ ಮನ್ಪುನ್ನವ. ಸೊ ನೆತ್ತ ಬಗ್ಗೆ ಕೆಲವು ವಿಷಯ ಪೂರ ಉಂಡು. ನೆತ್ತ ವಿಷಯ ನಿಕುಲು ತೆರಿಯೋಡಂಡ ಪ್ಲೀಸ್ ನಮ್ಮ ಒಂಜಿ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ like the button ಒತ್ತಲೆ, like ಒಂಜಿ ಏತ್ ಪೋಡ್ ಬಂಡ ಈ ಸತಿ 1000 ರೀಚ್ ಆವೋಡ್ ನಮ್ಮ. ಸೊ ಅಂಚನೆ ಕಮೆಂಟ್ ಮನ್ಪ್ಲೆ, ಅಂಚನೆ ಈ ವಿಡಿಯೋನು ಏತ್ ಆಪುಂಡಾತ ಶೇರ್ ಮನ್ಪ್ಲೆ ಗೈಸ್. ಸರಿ ನಿಕುಲು ಇತ್ತೆ ಸಬ್ಸ್ಕ್ರೈಬ್ ಆದಿಪ್ಪರಿಂದ ಎನ್ನುವೆ. ಅಂಚನೆ ನಮ್ಮ 9990 ಸಬ್ಸ್ಕ್ರೈಬರ್ ಆಯ್ಬೊಕ್ಕ ನಮ್ಮ ಲೈವ್ಗೆ ಬರ್ಪ, ಸಾನ್ವಿ ನೊಟ್ಟಿಗೆ ಲೈವ್ ಇಡ್ ಪಾತಿರ್ಲೆ. ಅಂಚ ಐನಾತ್ ಜನ ಬಲ್ಲೆ ನಮ್ಮ ನೊಟ್ಟು ಪಾತಿರ್ಲೆ, ಕೆಲವು ವಿಷಯ ಪೂರ ಶೇರ್ ಮಂತೊನ್ಗ. ಅಂಚ ಸರಿ ಗೈಸ್, ಇತ್ತೆ ನಮ್ಮ ಬೇಬಿ ಡ್ರೆಸ್ಸಸ್ದ ಬಗ್ಗೆ ದಾದ ಮತ ಜಾಗ್ರತೆ ಟಿಪ್ಪೋಡು, ಎಂಚ ಅವೇನು ವಾಶ್ ಮನ್ಪೋಡು, ದಾದ ಪೂರ ಪ್ರೊಸೀಜರ್ ಉಂಡು ಪಂದು ನಿಕ್ಲೆಗಿತ್ತಾನ ಪಾಡುವೆ guys. Guys first ಗೀತೆ ನಿಕ್ಲೆಗ್ಯಾನ್ ಬಾ ಸಾನ್ವಿಗ್ ದೆತ್ತೊಂದಿನ ಡ್ರೆಸ್ಸಸ್ ಅಂತ ಜಾವೆ ಮಸ್ತ್ ಜನ ಕಾತೊಂದು ಪರತೆ ಒಂಜಿ baby girl dresses ತೂವರೆ ಮಸ್ತ್ ನಮಕ್ ಖುಷಿ ಆಪುಂಡು. ಒಂಜಿ ಶಾಪಿಗೆ ಪೋಯಡ ನಮ್ಮ ಕೆಲವು ಟೈಪ್ ದ ಡ್ರೆಸ್ಸಸ್ ಪೂರ ತಿಕ್ಕೊಂಡು. ಎಂಕ್ ಸಾನ್ವಿಗ್ ಓವು ಟೈಪ್ ದ ಅಂಗಿ ಇಷ್ಟ ಪಂಡ ಫ್ರಾಕ್ ಇಷ್ಟ, ಆಂಡ ಡೂಂಗ್ರೀಸ್ ಟೈಪ್ ಬರ್ಪುಂತಲೆ ಅವು ಮಸ್ತ್ ಇಷ್ಟ. ಐಕೋಸ್ಕರ ನಾನು ಹಾಯ್ನಾತ ಡೂಂಗ್ರೀಸ್ ಟೈಪ್ ದ ಡ್ರೆಸ್ಸಸ್ ಐತೆ ಅಡೊಂದುಲ್ಲ ಅಲೆಗ್. ಅಂಚ ಅವೇ ಡಿ ಮಾರ್ಟ್ ಪೋದಿತ್ತತಿಲೆ ಅವಳು ದೆತ್ತೊಂದಿನ ಡ್ರೆಸ್ಸಸ್ ತುಲೆ ಒಂದೊಂಜಿ ಫ್ರಾಕ್ ದೆತ್ತೊಂದುಂಡು. ಈ ಫ್ರಾಕ್ಗೆ 129 ರುಪೀಸ್ ಏನಲೆ ಮಸ್ತ್ ಶೋಕುಂಡು. ಕಾಟನ್ದ 129 ರುಪೀಸ್, ಮಸ್ತ್ ಚೀಪರ್ ಗೈಸ್. ಅಂಚನೆ ಕ್ಲೋತ್ ಮಸ್ತ್ ಸಾಫ್ಟ್ ಉಂಡು, ಮಸ್ತ್ ಸಾಫ್ಟ್ ಉಂಡು. ಅಂಚ ಒಂದೊಂಜಿ ಡ್ರೆಸ್ ದೆತ್ತೊಂದಿನಿ ಯಾನ್. ಒಂದೊಂಜಿ ಡ್ರೆಸ್ ನಿಕ್ಲೆಗ್ಲ ಇಷ್ಟ ಆದ ಪುಂದೆನ್ವೆ ಸಾನ್ವಿಗ್ ಹೊರ ಪಾಡ್ನಾನಿ ಅನ್ ವೀಡಿಯೋ ಎಲ್ಲ ಮನ್ಪೇನತ್ತ. ಅಂಚನೆ ಸೆಕೆಂಡ್ ಒನ್ ತಲೆ ಒಂದು ಡೂಂಗ್ರೀಸ್ ಟೈಪ್. ಡೂಂಗ್ರೀಸ್ ಟೈಪ್ ಮಸ್ತ್ ಇಷ್ಟ ಎಂಕ್. ಸಾನ್ವಿಗ್ ಇಷ್ಟ ಆಪುಂಡು ಗೊತ್ತುಜ್ಜಿ, ಎಂಕಂತೂ ಇಷ್ಟ ಮಸ್ತ್. ಡೂಂಗ್ರೀಸ್ ದ ಒಂಜಿ ಜೋಕ್ಲೆಗ್ ಬೇತೆನೆ ಲುಕ್ ಕೊರ್ಪುಂಡು. So cute cute chubby chubby type ತೋಜುವ ಜೋಕುಲು ಅತೆ. ಅಂಚ ಒಂದೊಂಜಿ ಡ್ರೆಸ್ಗೆ 349, ಮಸ್ತ್ ಶೋಕುಂಡು. ಒಂದೆಲ್ಲ ಕಾಟನ್ ಮೆಟೀರಿಯಲ್. ಅಂಚನೆ ನಾನೊಂಜಿ ಡೂಂಗ್ರೀಸ್ ದೊಂದಿದ್ದಲೆ green colour type ಒಂದೇಕಲ ಏತ್ ಪಂಡ 349 ಸೇಮ್, ಒಂತೆ ಜಾಸ್ತಿ ನೆಕ್. ಆಂಡ ಕಾಟನ್ ಕಾಟನ್ ಎಡ್ಡೆ ಮಸ್ತ್. ಜೋಕ್ಲೆ ಪೂರ ದಾಲ ದಾದನ್ ಪೇರು ಕಂತುನ ಟೈಪ್ ದಾಲ ಇಜ್ಜಿ, ಉಲಾಯಿಡ್ ಫುಲ್ ದಾದನ್ ಪೇರು ಫುಲ್ ಕಾಟನ್ ಉಂಡು ತುಲೆ. ಐಕೊಂದು ಟೀ ಶರ್ಟ್ ಬರ್ತದೆ. ಅಂಚ ಒಂದೊಂಜಿ ಡ್ರೆಸ್. ಅಂಚನೆ ಒಂದೊಂಜಿ ಡ್ರೆಸ್ ತುಲೆ ಗೈಸ್, ಒಂದೊಂಜಿ simple top neck ಈ ಟೈಪ್ದ ಒಂಜಿ ಬರ್ಪುಂಡು ಪಾಡ್ರೆ. ಕಾಟನ್ದ ಒಂದೊಂಜಿ ಡ್ರೆಸ್. ಒಂದು ಸಾನ್ವಿಗ್ ಗಿಫ್ಟ್ ಬೈದಿನ ಒಂಜಿ ಶೋಕ್ ತೋಜಾಗಂದಿನ ಮಸ್ತ್ ಕಲರ್ ಎಡ್ಡೆಂಡ್ ಒಂದು. ಸೊ ಒಂದು ಅಲ್ಲಿಗೆ ಒಂಜಿ ಮಿನಿಮಮ್ ಅಲ್ಲಿ ನಡಪೋಡು 10 ವರ್ಷ ಆವಡು, ಅಲ್ಲಿಗೆ ಒಂಜಿ ವರ್ಷ ಮಿನಿಮಮ್ ಆವಡು. ಒಂದೊಂಜಿ ಡ್ರೆಸ್ ಮಸ್ತ್ ಶೋಕ್ ಉಂಡು, ಕ್ಯೂಟ್ ಉಂಡು. ಅಂಚ ಬೊಕ್ಕ ಒಂದೊಂಜಿ ಫ್ರಾಕ್ ತುಲೆ ಒಂದೆಲ್ಲ ಶೋಕ್ ಉಂಡು. ಅಂಚನೆ ಒಂಜಿ ಪ್ಯಾಂಟ್ ಹೈಕ್ ಒಂಜಿ ಟೀ ಶರ್ಟ್ ಕೈಕ್ ಒಂಜಿ ಪ್ಯಾಂಟ್ ದೆತ್ತೊನ್ನಿ. ಅಂಚನೆ ಗೈಸ್ ನಿಕ್ಲೆ ಒಂಜಿ ಪನ್ಪಿನಿ, ಮಸ್ತ್ ಜನಕ್ಕೆ ಏನೊಂದುಲ್ಲ ಕಷ್ಟನ ಅಂಗಿ ಓಲ್ ದೆತ್ತೊಂಡರ ನಿಕುಲ್ ಕೇನೋ ಅಂತಾರೆ. ಯಾನ್ ಜಾಸ್ತಿ ಅದು ನಮ್ಮ ಮುಲ್ಪದ ಶಾಪ್ ದೆತ್ತೊಂದಿನಿ ತುಲೆ. ನಿಕುಲ್ನ ಬೇಬಿಗೆ 1 2 3 R 4 5 till 5 month ಮುಟ್ಟಲ್ಲ ಇಂಚಿನನೆ ಕಟ್ಟುನ ಅಂಗಿಲೇನೆ ಪಾಡ್ಲೆ. ಇತ್ತಂತೂ ಶೆಕೆಕ್ ಮಸ್ತ್ ಲಾಯ್ಕ್ ಆಪುಂಡು, ಮಸ್ತ್ ತೆಳುತ್ತ ಅಂಗಿ ಪಾಡ್ಲೆ ಕಟ್ಟುನ. ಜಾಸ್ತಿ ಅದು ಬೇತ ಡ್ರೆಸ್ ಅನ್ನು ಪೂರ ಪಾಡ್ರೆ ಪೋಚಿ. ಸೊ ಈ ಟೈಪ್ ದ ಡ್ರೆಸ್ಸಸ್ಸನ್ನೇ ಜೋಕುಲೆಗ್ ವೇರ್ ಮನ್ಪುಲೆ. ತುಯಾರ್ ನಿಕುಲು ಬಾಲದ ಡ್ರೆಸ್ಸಸ್ ಅನ್ನು ಪೂರ ನಿಕ್ಲೆಗ್ ಇಷ್ಟ ಆದ ಪುಂದೆನ್ವೆ ಗೈಸ್. ಫಸ್ಟ್ಗೆ ನಮ್ಮ ಪೇರೆಂಟ್ಸ್ ಮಲ್ಪುನ ಮಲ್ಲ ಮಿಸ್ಟೇಕ್ ದಾದ ಪಂಡ ಡ್ರೆಸ್ಸಸ್ಡ್ ಐಟುಪುನ ಟ್ಯಾಕ್ಸ್ ಸ್ಟಿಕ್ಕರ್ಸ್ ಅವೆನ್ ಪೂರ ನಮ್ಮ ತೂಪುಜ ಪೋಪ ಕೊಂಡ್ಪ ಒಂದೇಕ್ ಒಯ್ಕ್ ವಾಷಿಂಗ್ ಮಿಷಿನ್ಗ ಒಂಜಿ ಕುಂಟಾಡ್ಸುನೆಕ್ಕ ಕಲ್ಲುಗ ಅದನ್ನ ಪಾಡುವ. ಸೊ ಐಡ್ದುಂಬು ಜೋಕುಲೆಗ್ ಕೆಲವರ ಐಡ್ದು ಪ್ರಾಬ್ಲಮ್ ಆಪಿನೆಲ್ಲ ಚಾನ್ಸಸ್ ಉಂಡು ಗೈಸ್. ಐಕೋಸ್ಕರ ಡ್ರೆಸ್ಸಸ್ ಡುಪ್ಪುನ ಟ್ಯಾಕ್ಸ್ ನಾವಡ್ ಸ್ಟಿಕ್ಕರ್ಸ್ ನಾವನ್ ಸುರು ನಮ್ಮ ಕಟ್ ಮಂತೋ ನೋಡು ಡ್ರೆಸ್ ಕಂತಿ ಕೂಡಲೆ. ಯಾನ್ಕ್ ಇತ್ತೆ ಕಟ್ ಮನ್ಪುನ ಬೇರೆ ಒರಿಂಡ್ ಬಂಡ ರಾಜರ್ ಇತ್ತೆ ಕಟ್ ಮನ್ಪುರ್, ರಾಜರ್ ಬೈದಿರ್ತುಲೆ, ರೋಜರ್ ಬೈದೆ ಇತ್ತೆ ಕಟ್ ಮನ್ಪುರ್. ಅರೆಗೆ ಇತ್ತೆ ಡ್ಯೂಟಿ ಉಂದು ಪೂರ ಕಟ್ ಮನ್ಪುನ ಒಂಜಿ ಬೇಲೆ. ಉಂದು ಪನ್ನೊಂದುಲ್ಲೇರು ಐಟ್ ನಮಕ್ ಸಿಂಬಲ್ ಉಳ್ಳ ಕೊರ್ದು ನೆಟ್ ಕಟ್ ಮಲ್ಪಲೆ ಅಕುಲೆ ಪಂದುಪ್ಪೇರು ನಮ ತೂಪುಜಾ ಅಂದುವರ ತೋಜಾವೆ. ಗೈಸ್, ಮೂಲು ತೂಲೆ, ನಿಕ್ಲೆಗ್ ತೋಜೊಂದುಪ್ಪು ಕಟ್ಟದ ಒಂಜಿ ಒಂಜಿ ಮೂಲು ಬರತಿರ್ತುಲೆ ಕಟ್ ಮನ್ಪೊಡೊಂದು, ಕಟ್ ಮನ್ಪೊಡೊಂದು ಅವ್ಲು ಕೊರ್ದುಪ್ಪುವೆರ್, ಒಂಜಿ ಸಿಂಬಲ್ ಕೊರ್ದುಪ್ಪುವೆರ್. ನಮ್ಮ ತೂಪುಜ, ಕೆಲವರ ಕಟ್ಟೆ ಮನ್ಪುಜ. ಬೊಕ ಕಟ್ ಮನ್ಪುನಗ ಆಯ್ತ ಎಡ್ಜನ್ ಏಪಲ ತೂತ್ ಕಟ್ ಮನ್ಪ್ಲೆ, ಜೋಕ್ಲೆ ಕಂತು ಅವು. ಸೊ ಫುಲ್ ಥರೇಡ್ದ ದೆಪ್ಪೊಡು. Now we've come to an end. I hope that we'd stay on land. But now when I fall and when I cry, who's there to pick me up? When all of my tears are running dry, who'll take me back to the top? The waves come crashing in. The roaring silence, listen, the echoes lost again. It's guys, ಒಂದೇನು ಪೂರ ರಾಜರ್ ಸ್ಟಿಕ್ಕರ್ ಫ್ರೀ ಅಲ್ತ ಬೊಕ್ಕ ಟ್ಯಾಗ್ ಫ್ರೀ ಪೂರ ಮಲ್ತಾಂಡ್, ಪ್ರತಿ ಒಂಜಿ ಒಂಜಿ ಕ್ಲೋತ್ದಲ್ಲ. ಸರಿ, ಇತ್ತೆ ಒಂದೇನು ನೆಕ್ಸ್ಟ್ ಪ್ರಾಸೆಸ್ ದಾದ ನಿಕ್ಲೆ ಪನ್ಪ್ಯಾನ್. ಬೇಬಿ ಡ್ರೆಸ್ಸಸ್ ಇಂಚ ನಮ್ಮ ಒಂಜಿ ಕಂತಿ ಪೆಟ್ಟು ಯೂಸ್ ಮನ್ಪೊಡು ಪನ್ಪ್ಯಾನ್. ಸರಿ, ತುಕ ನೆಕ್ಸ್ಟ್ ಪ್ರಾಸೆಸ್ ಸ್ಟಾರ್ಟ್ ಅನ್ಪುಗ ನಮ್ಮ. ಗೈಸ್, ಸುರುಕು ಒಂಜಿ ಬಾಲ್ದಿಡ್ ನೀರು ದೆತ್ತೊಂದು ಐಕ್ ಒಂಜಿ ಡೆಟಾಲ್ ಪಾಡ್ಲೆ. ಡೆಟಾಲ್ ಒಂದು ಸರಿ ಒಂಜಿ ನೀರಿಗೆ ಸ್ಪ್ರೆಡ್ ಮಂತೊಂದ್ಲೆ. ಅಂಚನೆ ಒಂಜೊಂಜೆ ಕುಂಟುನು ಪಾಡ್ಲೆ. ದಾಯೆ ಪಂಡ ಒಂಜೊಂಜೆ ಕುಂಟು ಪಾಡ್ನೆಡ್ದು ನಮಕ್ ಗೊತ್ತಾಪುಂಡು ಜೋಕುಲ್ನ ಅಂಗಿದ ಕಲರ್ ಬುಡ್ಪುಂಡ ಇಜ್ಜ ಪಂದ್. ಅವೆ ಒಟ್ಟಿಗೆ ನಮ ಪಾಡಿಯಾಡ ಇಡೀಕ ವಾಡಲ್ ಒಂಜಿ ಅಂಗಿದ ಕಲರ್ ಮಿನಿ ಬುಡುಂಡ ಇಡೀ ಅಂಗಿ ಹಾಳಾಪುಂಡು. ಐಕೋಸ್ಕರ ಒಂಜೊಂಜೆನೆ ಶೋಕ್ ಮಂತುದು ಲುಂಬೊನ್ಲೆ. ಅಂಚನೆ ಮಾತ ಅಂಗಿನೇನು ಲುಂಬಿ ಬೊಕ್ಕ, ಕಲರ್ ಪೋಪುಜಿಂದ್ ಗೊತ್ತಾಯಿ ಬೊಕ್ಕ ಒಂಜಿ 5 ನಿಮಿಷ ಬಾಲ್ದಿಡ್ ದೀಲೆ. Is someone out there listening? Okay, ಪೂರ ಕುಂಟು ವಾಶ್ ಮಂತೊನೊಡು. ವಾಶ್ ಮಂತಾಯಿ ಬೊಕ್ಕ ಇಂಚೆನೆ ನಿಕಲ್ಡ ವಾಷಿಂಗ್ ಮಿಷಿನ್ ಇತ್ತುಂಡ ಡ್ರೈ ಮಂತೊನ್ಲಿ, ಇಜ್ಜಿಂಡ ಇಂಚ ಆಜಿಡ್ದ್ ಬುಡ್ಲೆ. ಲಾಯ್ಕ್ ಮಂತುದು ಬಾಲೆದ ಕುಂಟುನು ಏಪಲ ಅಡಿಮೇಲ್ ಮಲ್ತುದೆ ವಾಷಿಂಗ್ ಮಿಷಿನ್ ಪಾಡ್ಲೆ. ಅಂಚನೆ ಒಂಜಿ ಆಜಿಡ್ನಗಲ ಅಂಚನೆ ಅಡಿಮೇಲ್ ಮಲ್ತುದೆ ಒಂಜಿ ಆಜಿಡ್ಲೆ guys. We were closer than friends. Guys, ತೂಯರತೆ ಎಂಚ ಡ್ರೆಸ್ಸಸ್ಸನ್ನು ಕಂತಿ ಬೆಟ್ಟಿಗೆ ನಮ್ಮ ಈತ್ ಪ್ರಾಸೆಸ್ಸನ್ನು ನಮ್ಮ ಮಲ್ತೊಂಪೋಡು. ಸ್ಟಿಕ್ಕರ್ ಫ್ರೀ ಮಲ್ಪೊಡು, ಟ್ಯಾಗ್ ಫ್ರೀ ಮನ್ಪೊಡು, ಅಥವಾ ಡೆಟಾಲ್ಡ್ ವಾಶ್ ಮನ್ಪೊಡು. ದಾಯೆ ಪಂಡ ಡೆಟಾಲ್ಡ್ ವಾಶ್ ಮನ್ಪುನ ದಾಯೆ ಪಂಡ ನಮ್ಮ ಮಾಲ್ ದೆತ್ತೊನೆ ಇರ್ದಾವರ ಮಸ್ತ್ ಜನ ಅವೇನು ಮುಟ್ಟುದು ಕೆಲವರು ಬೇಬಿಗೆ ಟ್ರೈಲ ಮಂತುಪ್ಪುವೆರ್. ಅಂಚ ಆದುಪ್ಪುನಗ ನಮ್ಮ ಒವ್ವೇ ಶಾಪ್ ಹೊಡ್ದು ಮಾಲ್ ಹಿಡ್ದಿಂದತ್ತು ಒವ್ವೇ ಶಾಪ್ ಹೊಡ್ದು ಕಂತಂಡಲ್ಲ ಫಸ್ಟಿಗೆ ಜೋಕುಲ್ನ ಕೊಂಟುನು ಡೆಟಾಲ್ ಪಾಡ್ದು ಫುಲ್ ದಾದ ಬ್ಯಾಕ್ಟೀರಿಯಾ ಎತ್ತನೆಲ್ಲ ಪೂರ ಪೋಪುಂಡು. ಐಕೋಸ್ಕರ ಡೆಟಾಲ್ ಪಾಡ್ದು ಒಂತೆ ಪೊರ್ತು ದೀಂಡಲ್ಲ ಬೆಸ್ಟ್. ಯಾನೊಂಜಿ 5 ನಿಮಿಷ ದೀತೆ, ಅದು ದೀದ್ ವಾಶ್ ಮಂತಾರಟ ಬೆಸ್ಟ್. ಬೊಕ ಅರ್ಧನಾಗಲ ಡೆಟಾಲ್ ಪಾಡ್ದು ಅರ್ದಿ ಆಡಲ ಬೆಸ್ಟ್. ನಾರ್ಮಲ್ ನಮ್ಮ ಜೋಕ್ಲೆಗ್ ಯೂಸ್ ಮಲ್ಪುನ ಕುಂಟುಗ್ಲ ಡೆಟಾಲ್ ಪಾಡೋಡೆ. ನಿಕ್ಲೆ ಪನ್ಪಿನಿ, ಕಿನ್ಯ ಕಿನ್ಯ ಜೋಕುಲ್ನ ಮಡೆ ಮಲ್ದಿನ ಕುಂಟು ಪಡ್ ಅತ್ ಬೊಕ ಯೂರಿನ್ ಪಾಸ್ ಮಂದಿನ ಕುಂಟು ಪಡೆ ಪೂರ ಡೆಟಾಲ್ ಪಾಡ್ದೆ ವಾಶ್ ಮಂತೊನ್ಲೆ, ಬೆಸ್ಟ್ ಅವು. ಗೈಸ್, ಒಂದು ವಿಡಿಯೋಲ ನಿಕ್ಲೆಗ್ ಹೆಲ್ಪ್ ಆದಿಪ್ಪುಂದು ಎನ್ಮಯಾನ್. ಸೊ ಇದು ನೆಕ್ಸ್ಟ್ ಪ್ಲಾನ್ ದಾದ ಪಂಡ ನಮ್ಮ ಇಲ್ಲಡ್ ದೈವದ ಇಲ್ಲಡಿನಿ ಕೋಲ. ಅಂಚಾದಿತ್ತೆ ಕೋಲ ಒಂಜಿ ಪಿದಾಂಡ್ರುಂಡು. ಇತ್ತೆ ಗಂಟೆ ಒಂಜಿ 5 ಗಂಟೆ ಆಂಡ ಆತೆ. ಒಂಜಿ ಏಳು ಏಳರತ್ತೆ ಪೊರ್ತು ಒಂಜಿ ಪೋದು ಒಂಜಿ ರಡ್ಡ್ ಒಣಸ್ ಮಂತುದು ಬರೋಡು, ದೇವೆಗ್ ಒಂಜಿ ಕೈ ಮುಗಿದು ಬರೋಡು. ಸೊ ನಿಕ್ಲೆಗ್ಲ ತೋಜಾವೆ ಕೋಲ ಪೋಪಿನ ಪೂರ. ಸರಿ, ಯಾನಿತ್ತೆ ಕೋಲಗೊಂಜಿ ಪೋರೆ ಹರಪ ಪಿದಾಡೋಡತೆ, ಪಿದಾಡ್ದು ಪಿರ ಬರ್ಪ್ಯಾನ್. ಗೈಸ್, ಇತ್ತೆ ಎಂಕುಲು ಬತ್ತ ಅಮ್ಮನ ಇಲ್ಲಾಗ. ಪಂಡ ಅಮ್ಮನ ಕ್ಲೀನ್ ರೊಲ್ಲೆ ತೊಂಪೋರಿತ್ತಡು, ಅದಕ್ಕೋಸ್ಕರ ಅಮ್ಮನ ಇಲ್ಲಾಗ ಬತ್ತ. ನನ್ನ ಮುಲ್ತದ್ದು ಸೀದಾ ನಮ್ಮ ಕುಟುಂಬದಿಲ್ಲ ಪೋಪ. ನಿಕುಲು ತೂತಾರ ಆಲ್ರೆಡಿ ನಮ್ಮ ಕುಟುಂಬದಿಲ್ಲ ಅಂಡಲ ಟ್ಯಾನ್ ಪಾಡುವೆ. ಒಂಜಿ ಇಂಚ ಅಲ್ತ ಡೆಕೋರೇಷನ್ಸ್ ಪೂರ ಇಂಚ ಆತಂಡ್ ಪಂದ್ ಪಾಡುವೆ ನಿಕ್ಲೆಗ್. ಪೋಯಿ ಗೈಸ್ ಇತ್ತೆ ನಮ್ಮ ಅಡಿಗೆ. Stay on land. But now when I fall and when I cry. When all of my tears are running dry, who'll take me back to the top? The waves come crashing in. The roaring silence, listen, the echoes lost again. Is someone out there listening? ಗೈಸ್, ಪೋದ್ ಬತ್ತ ಎಂಕುಲು ಕೋಲದಡೆ ಪೂರ ಪೋದ್ ಬತ್ತ. ನಿಕುಲ್ಲ ತೂಯರು, ಸಾನ್ವಿಗ್ಲ ಮಸ್ತ್ ಖುಷಿ ಆಂಡ್ ಲೈಟಿಂಗ್ಸ್ ಪೂರ ತೂದು. ಸರಿ ಗೈಸ್, ಇಂಥ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆದುಪ್ಪುಂದೆನ್ವೆ ಗೈಸ್. ಇನಿತ ವೀಡಿಯೋಡ್ಲ ನಿಕ್ಲೆ ದಾಲ ಡೌಟ್ಸ್ ಇತ್ತಂಡ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಅಂಚನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿತ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಇಂಥ ವೀಡಿಯೋ ನಿಕ್ಲೆಗ್ ಖಂಡಿತವಾಗ್ಲೂ ಇಷ್ಟ ಆದುಪ್ಪುಂದೆನ್ವೆ ಗೈಸ್. ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ. ಸರಿ ಗೈಸ್, ನಾನು ನೆಕ್ಸ್ಟ್ ವ್ಲಾಗ್ ಹೊಸ ಒಂಜಿ ಕಂಟೆಂಟ್ ಪತ್ತೊಂದು ಬರ್ಪೆ. ಅದನ್ನಿಟ ಟಟಾ, bye. I hope that we could withstand.